ಪೊಸತ್ತಾ ಬಾಬು? ಓ ఆయన ಪಪ್ಪ ಕೊಡ ರಾತ್ರಿ ಗಾಡಿ ಕೊನದೇರು. ಕೋಡೆ ಮುರಾಣಿ ಬೈಯಡ್ ಹಾಲು ಆತುಂಡು, ಕೋಡೆ ಬೈಯಡ್ ಗಾಡಿ ಕೊನದೇರು. ಇನಿ ಬಾರಿ ಖುಷಿ ಆತುಂಡು. ಅಪ್ಪ ಇಂಚುಜಲ್ಲ ಈ ನಮ್ಮ ಚೊರಪಟೇ ಚೊರಪಟ್ಟು. ಹಾಂ, ಗಾಡಿ ಚೊರಪಟೇ ಚೊರಪಟ್ಟಿ ಮೇನ. ಹಾಂ, ఆయన ಅಪ್ಪ ಕೊಂಚ ಏತ್ ಸತಿ ಫೋನು, ಮಧ್ಯಾಹ್ನ ಬೇತೆ, ಬೈಯಡು ಬೇತೆ, ಮುಜಿನಾಲ್ ಸತ್ತಿಲ್ಲ ಫೋನಿ, ಗಾಡಿ ಬತ್ತಲ್ಲಿ ಗಾಡಿ ಬತ್ತಲ್ಲಿ ಇಂದು. ಅದೇ ಏತ್ ಕೊರಿಯರ್ ಗಾಡಿಗೆ ಒಂದು ಸರನಾ? ಆಯ್ ಬಾಲಿ ಎಲ್ಲಿ 2 ತಿಂಗಳು ಇಪ್ಪನ ಪತ್ತಾವದ 2-3 ರೂಪಾಯಿ ಅಪ್ಪಗ ಇತ್ತು. 100 ರೂಪಾಯಿ ಆತು ನೆಕ್ ಗಾಡಿಗೆ. ಅಂಚನೆ ಕಮ್ಮಿದನೆ ಪತ್ತತ್ತೀರಿ ಯಾವ ಒಬ್ಬ ಕಾಲ್ ಮಲ್ಪರತ್ತ ಐಕ್ ದುಂಬುದ ಅಂಚಿತ್ತನೆ ಗಾಡಿ ಬತ್ತತ್ತೀರಿ ಬಾರಿ. ಹಾಯ್ ಗೈಸ್, ಉಡಲ್ ದಿಂಜಿನ ಸೊಲ್ಮೆಲು. ಇನ್ನು ಕತ್ತಲೆ ಬೂರ್ನಾಗ ವೀಡಿಯೋ ಅಂತಂದ್ರೆ ಮಸ್ತ್ ಸೆಕೆ ಗೈಸ್. ಸೆಕೆಕ್ ದೊಂಬು ಪಿದೆ ವಾರಣೆ ಒಂದಿಜ್ಜಿ. ಅಂಚ ಚರಿತನ ಗಾಡಿ ಕಟ್ಟಾತುಂಡು. ಚರಿತ ಏನು ಮಲ್ಪೆನ್ಲ ತೋಜಪೆ ನಿಗ್ಲೆಗ್. ಇನಿ ಆಯನ ಬೊಬ್ಬೆನೇ ಬೊಬ್ಬೆ ಚರಿತನ. ಪಂಡ ಎಡ್ಮ ತಿಂಗಳು ಇಪ್ಪುನಗ ಅವ ಸೈಕಲ್ ದೆತೊಂದನು. ಅಂಚ ಮಾಂತಿರೆಗ್ಲ ಕಾಲ್ ಫೋನ್ ಅನ್ಪ್ಲೆ ಫೋನ್ ಅನ್ಪ್ಲೆ. ಆಯನ ಅಜ್ಜಗ್ ಚಿಕ್ಕಿ ಪೂರ ಆಯನ ಅಂದಾಜು ಕಾಲ್ ಮಲ್ತುಂಡ ಕೊನತ್ ಕೊರ್ಪೆರ್ ಇಪ್ಪು ಐಡಿಯಾ. ಫೋನ್ ಮಲ್ತುಂಡ ಗಾಡಿ ಕಟ್ಟಾತುಂಡು ಅಂಚದು ಕೂಡ ಮಧ್ಯಾಹ್ನ ನಾನು ಅಪ್ಪಗ್ ಕಾಲ್ ಮಲ್ತು ಕೂಡ ಗಾಡಿ ಬತ್ತಾಲಿ ಎಂದು ಆತುಂಡು. ಗಾಡಿ ಮಿನಿ ಕೊನತ್ ಬೊಬ್ಬೆಡು ಕುಲ್ಲರ ಆಪುಜಿ. ಮಾಮಿನ ಇತ್ತು ಕುಲ್ಲರ ಒಂದಿಜ್ಜೆ. ಐನ್ ಕಟ್ಟಾತು ರಡ್ಡ್ ಸೈಡ್ಲ ಫಿಕ್ಸ್ ಮಲ್ತ್ ಕೊರ್ಲೆ ಪಂಡದು. ಐಕ್ ಸರಿಗಟ್ಟ ಪನಾರ ಏರಿಜತ ಆಯ್ನ ಬಾಸೆಡ್ ಪನ್ಪೆ ಸರಿ ಮಲ್ತ್ ಕೊರ್ಲೆ ಎಂದ್. ಅಂಚ ಐತೆ ವಿಡಿಯೋಲ. ಬೊಕ್ಕ ಒಂತೊಂತೆ ಕ್ಲಿಪ್ಪಿಂಗ್ ಪಾಡುವೆ ವಿಡಿಯೋ ಪೋದು ಗೈಸ್ ತೂವೊಂದು ಬಲೆ. ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮಲ್ಪೆ, ಶೇರ್ ಮಲ್ಪೆ, ಸಬ್ಸ್ಕ್ರೈಬ್ ಮಲ್ಪೆ. ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತ್ ಸಪೋರ್ಟ್ ಮಲ್ಪಲೆ. ಮಸ್ತ್ ಮೋಡಾತ್ನ ಗೈಸ್. ಗಂಟೆ ಐನ ಒಂದು ಬತ್ತುಂಡು. ತೆಡ್ಲು ಬರೊಂದುಂಡು ದೂರಡು. ತೆಡ್ಲು ಮೋಡ ಮಸ್ತ್ ಮೋಡಾತ್ನ. ಅಂಚದೆ ವಿಡಿಯೋ ಪೂರ ಕ್ಲೀನ್ ಬರೊಂದಿಜ್ಜಿ. ಅಂಚ ಕೋಡೆಲ ಅಂಚನೆ ತೆಡ್ಲು ಬರೊಂದಿತ್ತುಂಡು. 2-3 ದಿನ ಆಂಡ್ ವಿಡಿಯೋ ಪಾಡ್ರ ಆವೊಂದಿಜ್ಜಾಂಡ್. ವಿಡಿಯೋ ಪಾಡ್ರ ಪಂಡ ಗ್ಯಾಸ್ಲ ಇಜ್ಜಿ. ಉಲಾಯಿ ಕುಕ್ಕಿಂಗ್ ಮಲ್ಪಲಕ ಕುಕ್ಕಿಂಗ್ ಮಲ್ತ್ ವೀಡಿಯೋ ಮಲ್ಪರೆ ಆವೊಂದಿಜ್ಜಿ. ಪಂಡ ಪಿದಯಿ ಅವ್ರು ಕೊಟ್ಟೆ ಅಡಿಗೆ ಮಂದ ಅದು ಕ್ಲೀನ್ ತೋಜ್ಜಿ ಗೈಸ್. ಅಂಚ ಧ್ಯಾನ ವೀಡಿಯೋ ಮಲ್ತೊಂದಿಜ್ಜಿ. 2 ದಿನ ಆಂಡ್ ವೀಡಿಯೋ ಮಲ್ಪಂದೆ. ಕರೆಕ್ಟ್ ವೀಡಿಯೋ ಪಾಡ್ರಲ ಆವೊಂದಿಜ್ಜಿ ಗೈಸ್. ಅಂಚದ್ ಬೊಕ ದರಿಪು ಏತ್ ಮಲ್ದ ಅಂದ್ಲ ತೋಜವಕ ಗೈಸ್ ನಿಕ್ಲೆಗ್. ಗೈಸ್, ದಾದ ಗೊತ್ತುಂಡ, ಇನಿ ಗಾಡಿ ಆಯನ ಕಟ್ಟಾತುಂಡು, ಬೇತೆ ಬೇತೆ ಆತುಂಡು. ಇನಿ ಬುಲಿಪೇ ಬುಲಿಪು ಚರಿತ್ತುನ ಗಾಡಿ ಕಟ್ಟಾತುಂಡು. ಮಾಂತೆರೆಗ್ಲ ಕಾಲ್ ಮಲ್ಪುಲ ಅಂದ್. ಕಾಲ್ ಮಲ್ಪಲೆ ಅಮ್ಮ, ಕಾಲ್ ಮಲ್ಪಲೆ ಮಾತೆರೆಗ್ಲ. ಆಯನ ಗಾಡಿ ಕಟ್ಟಾತುಂಡೆ ಅಂದದ. ಗಾಡಿ ಮಲ್ದನು ಬಾಬಾ, ಗಾಡಿ ಮಲ್ದನು ದಾಂದು ಕಟ್ಟಾತುನು. ಅಯ್ಯೋ, ಸೆಕೆಕ್ ಪೂರ ಬೆಗತ್ತು ಪೋತೆ. ಮೀಪ್ ನೆಟ್ ಬಜಿ ಕಂಡು ಚರಿತು ಬೇತೆ ಬೇತೆ ಆತುಂಡು ಗಾಡಿ ಚರಿತುನ ಗಾಡಿ. ಚರಿತು ಅವು ದೊಡ್ಡ ಕೊರಿಯ ದೊಡ್ಡ ಕೋರು ಬೇಲೆ ಪೋನಾಗ ಬುಡಂದಾರ ಬೇಲೆ ಪೋನಾಗ ಅಂಡ್ ಗಾಡಿ ಒಂದು ನಿಕ್ಕಾಂಡ್. ಆ ಕುಡ ಮಧ್ಯಾಹ್ನ ಕೂಡ ಫೋನ್ ಮಂತ್ ಅಂತ ಆತುಂಡು ಪಪ್ಪಡ ಗಾಡಿ ಕೋನಲ್ಲೇ ಬೈಯಡ್ ಬಣ್ಣಾಗ ಅಂದು. ಬಲ ಇಡಲ್ಲ ಮೂರು ಬಿಡು ದೊಡ್ಡ ಕೊರು. ಅವಳು ಬಜ್ಜೆ ಮಂತ ಬೆಜ್ಜಾರು ಉಂಡತ್ತ ಬುಡನ್ ಬಾರ ಅಪ್ಪುಡು. ಬೇತೆ ಬೇತೆ ಆತನು ಗಾಡಿ ನಾನೇ ಮಲ್ಪ. ఆయన ಗಾಡಿ ಕೊಟ್ಟಾరు ಸರಿ ರಿಪೇರಿ అవుతుండు. ಗೊಬ್ಬುಂದುగా నేను ಗೊಬ್ಬುನೇನಾ? ಸರಿ ಮಲ್ಪನ ಗಾಡಿ ಕಟ್ಟಾತ್ ನೈನು. ಅಯ್ಯೋ ಚರಿತ್, ಗಾಡಿ ಬೋಂಡತ ಪೂರ. ಅವ ಏಪ ಕೊನದ್ದು నీకు ಗೊತ್ತುಂಡ ಗಾಡಿ? నీకు ಎಡಮ ತಿಂಗಳು ಇಪ್ಪುನ ಕೊನದ್ದುನ ಗಾಡಿ ಅಪ್ಪ? ಒಂದು 2 ವರ್ಷ ಎಡಮ ತಿಂಗಳು ಅನ್ನಾಗ ಗಾಡಿ ಕಟ್ಟಾದ್ ಬೋಂಡು. ಹಾ ಓ ಚರಿತನ ಗೊಬ್ಬುನ ಪೂರ ತೊಟ್ಟೆ ಕೊಣ ತೀತಿ ಬಿದಾಯಿ. ಸರಿ ಅನ್ಪುರ ಕೊನ ತೀತನ ಏನ್ ಸರಿ ಅನ್ ದೊಡ್ಡ. ಅವ್ ಬೇತೆ ಬೇತೆ ಆತುಂಡು ದೊಡ್ಡ ಸರಿ ಅನ್ಪುಡ ಎದುರ್ದಿಯೋನು. ಅವು ಅಪ್ಪ ಬಣ್ಣಟ ಬೈರ ಬಣ್ಣಟ ಸರಿ ಆಪುಜನ್ ಗಾಡಿ ಬಾಬಾ. ಅವು ಸರಿ ಮನ್ಪುರ ಆಪುಜು ಗಾಡಿ ಬಾಬಾ. ಪಪ್ಪ ಗಾಡಿ ಕೊನಪೆ ಅಂತನತ ಬೈಯಡ್. ಹಾ ಆ ಮೀನಿನ ಹಾಲು ಮಲ್ಪೊಡ್ಚಿ, ಮೀನಿನ ಹಾಲು ಮಲ್ಪೊಡ್ಚಿ. ಹಾ ಅವು ಈ ದಕ್ಕ ದಕ್ಕದ ಗಾಡಿ ಹಾಲ್ ಮಲ್ದಿನ ಬೊಕ ಮೀನ್ ಕಜಿಪ್ ಮಲ್ಪೊಡವು ಬಾಬಾ ಬಸ್ ಆರ್ಪುಂಡು ಹಾಲ್ ಮಲ್ಪೊಡ್ಚೊಕ ಮೀನ್ ಕಜಿಪ್ ಮಲ್ಪೊಡವು ಅಂದು ಎಂಚಿನಯ್ಯ ಇವ ನಮ್ನೆ ತಿಂಡಿ ತಿನ್ಪು ಬಾಬಾ ಪುಳ್ಳಿಗನ್ ಪಾಡೊಂದು ಐತಿನ ದೊಡ್ಡ ದಿನ ಅಂದದ ದಾದಮ್ಮೆ ನಿಗಲ ಪಚ್ಚು ಪತ್ತೊಚ್ಚು ಬಿಡು ಮಗ ಬಿಡು ಬಿಡು ಅಲ್ಲಿ ಪೋಪಲ್ ಅಜ್ಜನಡೆಗು ಪತ್ತುಂಡ ಬಸತ್ತ ಬಾಬು ಓ ಏನು ಪಪ್ಪ ಕೊಡು ರಾತ್ರಿ ಗಾಡಿಗೆ ಕೊನದಿರು ಕೋಡೆ ಮುರಾಣಿ ಬೈಯಡ್ ಹಾಲತ್ತುಂಡು ಕೋಡೆ ಬೈಯಡ್ ಗಾಡಿಗೆ ಕೊನದಿರು ಇನಿ ಬಾರಿ ಖುಷಿ ಆತುಂಡು ಅಪ್ಪ ಇಂಚದಲ್ಲ ಈ ನಮ್ಮ ಚೊರಪಟ್ಟೇ ಚೊರಪಟ್ಟು ಹಾಂ ಗಾಡಿ ಚೊರಪಟ್ಟೇ ಚೊರಪಟ್ಟಿ ಮೇನ ಹಾಂ ಆನ ಅಪ್ಪ ಕೊಂಚ ಏತ್ ಸತಿ ಫೋನು ಮಧ್ಯಾಹ್ನ ಬೇತೆ ಬೈಯಡು ಬೇತೆ ಮುಜಿನಾಲ್ ಸತ್ತಿಲ ಫೋನಿ ಗಾಡಿ ಬತ್ತಲೆ ಗಾಡಿ ಬತ್ತಲೆ ಇಂದು ಅದೇ ಏತ್ ಕೊರಿಯರ್ ಗಾಡಿಗೆ ಒಂದು ಸರಣ ಆಯ್ ಬಾಲಿ ಎಲ್ಲಿ 2 ತಿಂಗಳು ಇಪ್ಪನ ಪತ್ತಾವದ್ದು 2-3 ರೂಪಾಯಿ ಅಪ್ಪಗ ಇತ್ತು 100 ರೂಪಾಯಿ ಆತು ನೆಕ್ ಗಾಡಿಗೆ ಅಂಚನೆ ಕಮ್ಮಿದನೆ ಪತ್ತತ್ತಿರು ಯಾವ ಒಬ್ಬ ಕಾಲ್ ಮಲ್ಪರತ್ತ ಐಕ್ ದುಂಬುದ ಅಂಚಿತ್ತನೆ ಗಾಡಿ ಬತ್ತತ್ತಿರು ಭಾರಿ ಖುಷಿ ಆಯ್ತು ನೀನು ಬೊಲ್ಪು ಲಕ್ ಲಕ್ಕದ ಗಾಡಿ ಗೊಬ್ಬೊಂದಿಲ್ಲಿ ಇಲ್ಲ ಗೈ ಸಿಂಚು ಉಂಡು ಗಾಡಿ ಲಾಯ್ಕುಂಡು ಗಾಡಿ ದುಂಬಿತ್ತುಂಡ ತಡೆ ಅಂಚನೆ ಉಂಟು ಸೇಮ್ ಗಾಡಿ ಬೊಕ್ಕ ಜಾಸ್ತಿ ರೇಟ್ ತಕೊನತ್ತ ನೀನೆ ಕಾಲ್ ಮಲ್ಪರತ್ತ ಅತ್ತ ಜಾಸ್ತಿ ರೇಟ್ ತಕೊನಾರಲ್ಲಿ ನಿಕ್ಕ ಹಾಲ್ ಮಲ್ಪರ ಐನ್ ದಕ್ಕ ದಕ್ಕದೇಲಿ ಗಡಿ ಬೋತು ನಾವು ಗಾಡಿ ಅಂದ ಮೂಜರ್ಷಲ ಬತ್ತಜಿ ಗಾಡಿ ನಿನ್ನ ಹಾಲ್ ಮಲ್ತು ಬಾಡಿ ಆತ ಇತ್ತ ಕುಡೊಂಜಿ ಗಾಡಿ ಕೊನಾರ ಪಪ್ಪಾಗ ರಡ್ಡು ಗಾಡಿ ಆತ ಪಪ್ಪಾಗ ಬಾಬದ ಗಾಡಿ ಬಕೇರ್ನ ಎಂಕ್ಲ ಗಾಡಿ ಅತ್ತು ಬಾರಿ ಖುಷಿ ಆತನ ಗಾಡಿ ಕೊನತ್ತದ ಏರ್ ಕೊನದನ ಪಪ್ಪ ಕೊನದ್ರ ಮಗ ಓ ನಾನು ಶಾಲೆ ಹೊತ್ತ ಜರಿ ಹಾಯ್ ಶಾಲೆ ಪೋಪುಂಡ ಬಾರಿ ಕಂಡೀಷನ್ ಪಡ್ದಿ ಜ್ಯೂಸು ಚಾಕ್ಲೇಟ್ ಪೇರು ಬೆಚ್ಚ ನೀರು ಪೂರ ಕೊಡ್ದು ಗಡಪುರಿಗೆ ಬಕ್ಕನ ಅಪ್ಪ ಅಮ್ಮ ದೊಡ್ಡ ಪೂರ ತಂಗನ ಅಡ್ಗುಲೊಡದ ಬೆಂದ್ರೆ ಸೂಪಾಡು ಗಂದು ಬತ್ತೆ ಬೆಂದ್ರೆ ಪೂರ ಸೂಪಾಡ್ದಾಂಡು ಬೇಗನೆ ಸೂಪಾಡ್ದು ತೆಡ್ಲು ಪೂರ ಬರಂಪುಂಡು ಜ ಪನಾರಪ್ಪ ಏತು ಪೊರ್ತು ಏನು ಆಪುನು ಜೋರು ಬಸ್ಸ ತೇಟಿಲು ಕಾಯಿ ಕುಕ್ಕು ಪೂರ ಒಂದುಂಡು ಮೂಲ ಪರ್ದಜ್ಜಿ ಕಾಯಿ ಕುಕ್ಕು ಬರುದು ಮೊದಲು ಕೈಸ್ ಕಾಯಿ ಕುಕ್ಕು ಬರುದು ಕಾಯಿ ಪರ್ದಜ್ಜಿ ಮೂಲೊಂದು ಬರುದುಂಡು ಇಂದುಲ ಕಾಯಿ ಕುಕ್ಕು ಮೂಲು ಮಸ್ತ್ ಗಾಳಿ ಬರೋದುಂಟು ಈತ್ ಮಡಲು ಕ್ರಿಜ್ಜಿದಿತ್ತ ತುಲಿಗೆ ಈ ತಾತನ ದರಿಪು ಎಂಕ್ಲೆನ ಮರಿಯಾಳದ ಒಂದು ಎಂಗ್ಲ ಸ್ಲ್ಯಾಪು ಗುಂದು ಇಲ್ಲು ಮಲ್ದಿನಿ ಬೊಕ ಮುಲ್ಪ ಆಪಿಜಿನ ತೋಜುಂಡು ಅಂಚ ಇಲ್ಲು ಬುಡಿಯರಿ ಇಡಿಯಕ್ಕೆ ಉಂತಾಯರು ಅಂಚ ಕೊಟ್ಟೆ ಮಲ್ದೇರು they ಮುಲ್ಪಲ ಉಂಡು ಕನಕ್ ತುಲೆ ಒಂದು ಪೂರ ಕಾಡೊಡ್ದು ಮಲ್ದಿನಿ ಪಂಡ ರಡ್ಡು ಪಿಕಪ್ ಕೊನದ್ದೇರು ಎಂಕ್ಲೆ ಕನಕ್ ಪೂರ ಬಂಗ ಗೈಸ್ ಕನಕ್ ನೀರು ಕೊಂತೆ ಪೂರ ಬಂಗನಿ ತುಲೆ ಮುಲ್ಪ ಒಂಜಿ ಬಾಕಿಲು ಉಂಡು ಒಂದುಲ ಮರತ್ತ ಬಾಕಿಲು ತುಲೆ ಒಂದು ಪೂರ ಮರತ್ತ ಬಾಕಿಲು ಅವ ಸ್ಲ್ಯಾಪ್ ಗುಂದೆ ಮಲ್ದಿನ ಅತ್ತೆ ಏತು ಶೋಕ್ ಉಂಡು ಗೊತ್ತುಂಡೆ ತೂನ ಬೇಜಾರಪ್ಪ ಕೊಟ್ಟೆ ಮಲ್ದೇರು ನೆ ಮುಲ್ಪ ನೀರ್ದ ಟ್ಯಾಂಕ್ ಇತ್ತ ಮುಲ್ಪನೆ ಹೊರ ಬತ್ತು ಲೈವ್ ಮಲ್ಪ ಎಂಕುಲು ಉಂದೊಂದು ಇಪ್ಪೇರು ಹಸ್ಬೆಂಡ್ ತುಲೆ ಕುಕ್ಕುದ ಮರಲ ಉಂಡು ಕೈತಲ್ಲು ಎಂಕಲ್ನ ಕೊತ್ಲೆ ಪರ ಕೊಚ್ಚಿದ ಆತನ ತುಲೆ ಅಲ್ಪ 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 ಉಂಡು ಈತ್ ಮರನೆ ಕೊತ್ಲಾಯಿ ಕೊಚ್ಚಿದ ಕೊತ್ಲಾಯಿ ಮಸ್ತ್ ಇಜ್ಜಿ ಒಂತೆ ಬೂರ್ದುನು I ಪೂರ ಕಟ್ ಮಲ್ತಿದ್ದು ದೀತ ನನ್ನ ಮೊಟ್ಟೊಡಾತಿ ಸಮ ತಿಂದದು ಪುರೆಲ್ಲೊಂದುಳ್ಳೋಲು ಉಯ್ ಕುಟುಟ್ಟು ಸಮ ತಿಂದು ಪುರೆಲ್ಲೊಂದುಳ್ಳೋಲು ಒಯ್ ಉಯ್ ಉಯ್ ಸೆಕೆ ಕೋಡೆ ಬರ್ಸ ಬತ್ತಿನೊಳಗೆ ಬಿಲ್ಲುಗು ಸೆಕೆ ಬುಡ್ತುಜಿ ಇಂದೇನು ಬಿಲ್ಲು ಮಣ್ಣಾಂಡತ್ತ ಪೂರ ಮಣ್ಣಾಂಡು ఇంకా ಬಂಗಾರು ಓ ಬಂಗಾರ ಶೋಕುಂಡು ಸೆಕೆ ಅಪ್ನ ಲೇಗ್ಲ ಚಿಪ್ಪಿದೆ ಬತ್ತ ಜೊತೋಂದುಲು ಏಯ್ ಇಲ್ಲು ಮಿಗಿನ ಕೋರಿತ್ತನ ಬಾರಿ ಖುಷಿ ಆಪುಂಡು ಉಲಾಯಿ ಪಿದಯಿ ಪೂರ ಪಾರುನು ದಾನಿ. ಒಯ್ ಅಲೆಗ್ ಬೇತೆ ಇಲ್ಲದ ಪುಚ್ಚೆ ಬತ್ತುಂಡ ಬಾರಿ ನಂಜಿ ದಾಯೆ ಗೊತ್ತುಂಡೆ ಮುಲ್ಪ ಅಂತ ಒಂಜತ ಅಂಚ ಗಿಡಿ ಗಿಡಿಯ ಬುಡ್ಪೊಲು ಬೇತೆ ಇಲ್ಲದ ಪುಚ್ಚೆ ಇಜ್ಜಿ ಇಲ್ಲಡೆ ಬರ್ಪುಲಕ ಇಜ್ಜಿ.